ನಮ್ಮ ಚಾನಲ್ ಬರ್ಪನ ವೀಡಿಯೋಸ್ ನಾನು ಕಂಟಿನ್ಯೂ ಅಮ್ಮ ಅಯ್ಯೋ ಗುಂಡಿ ಜಬಗೆ ಪೋಚಿ ಗಮ್ಮತ್ತಿಪ್ಪೋಡು ಪಂದ ಮುಂಚೆನೆ ಕಂಟಿನ್ಯೂ ಬರ್ಸ ಅಂದ ಈ ಬೊಲ್ಲ ಬರ್ತದ ನಮ್ಮ ಜಾಲ್ ಡಿಪ್ಪುಂಡು. ಹೇ ಹಾಯ್ ಮಾತರೆಗಳ ನಮಸ್ಕಾರ. ಯಾನ ಇನಿ ಈ ವ್ಲಾಗ್ಡ್ ಬೇತೆ ದಿನದ ಕ್ಲಿಪ್ಪಿಂಗ್ಸ್ ನಿಕ್ಲಟ್ಟಿಗೆ ನಾನು ಶೇರ್ ಮಂತೊಂದುಲ್ಲೆ. ಯಾನ ಬ್ಯಾಂಗ್ಳೂರು ಕೊನೆಯರ ಬಂದು ಇಂಕ ನುಂಗೆಲ್ ಮೀನು ಬೋಡಿತ್ತುಂಡು. ಸೊ ಅಂಚಾದೆ ನಾ ಶಾಪಿಗೆ ಬೋದಿದ್ದೆ ಅಲ್ಪ ದರ ಎಲ್ಲಿ ಕ್ಲಿಪ್ಪಿಂಗ್ಸ್ ಮತ್ತೆ ನಿಕ್ಲೆ ಮಂತೀನಿ ಅಂಚಾದೆ ಪುನಗ ವೀಡಿಯೋ ಎಲ್ಲ ಸ್ಕಿಪ್ ಮನ್ಪೋಚಿ ಕಡೆ ಮುಟ್ಟ ತೂಲೆ ಪನೊಂದು ಇನ್ನಿದು ವ್ಲಾಗನ್ನು ಸ್ಟಾರ್ಟ್ ಮಂತೊಂದುಲ್ಲ. ಮಸ್ತ್ ವೆರೈಟಿ ಉಂಟು ನೆಟ್ಟೆ ಎಂದುದ ಅದೇ ಅವು ನಂಗದಲ್ಲ ಕನೆಂಡು ಮಲ್ಲ ನಂಗ ಬಲ್ಯಾರು ಪನ್ಪೇರ ಅವ್ವ ತೊರಕೆನಾ ಇದು ಎಡ್ಡಂಡತೆ ಎಡ್ಡಂಡದ ಎಂಕವೇ ಕೊನೆಯರೆ ಅಂಚ ಎಡ್ಡಂಡೆ ಚಟ್ನಿಗೆ ಮಾತ್ರ ಶೋಕ ಹೌದಾ ಏತ್ ಕಾಲಿಗೆ ಅದು ಆನಿಲ್ಲ ಪಪ್ಪ ನೆಟ್ಟಿರ್ದೆ ಕಂದಿತ್ತೇರು ಶೋಕಿತ್ತು. ಹೆಂಗೆ ಆಸೆ ಇಂದೆ ಇಂಚ ಯಾನ್ಲ ಒಂಜಿ ಪೋಸ್ಟರ್ ಬರೋಡು ಬಂದು ಮತ್ತೆ ಆಸೆ ಹೆಂಗೆ ಪೋಸ್ಟರ್ ಮತ್ತೆ ಬರ್ತಾರೆ ಅದೇ ಮಕ್ಕಳು ಮಲವಲ್ಲ ಅಂದಿಟ್ಟು ಹೆಂಗೆ ಲಂಚ ಆಸೆ ಯಾನ್ಲ ಫ್ರೇಮ್ ಕೊಡೋದು ಬಟ್ ಗೊತ್ತು ಜಾಪುಂಡ ಇಜ್ಜ ಅಂದು. ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರೆಗಳ ಸ್ವಾಗತ. ಇನಿ ಯಾನೊಂತ ನಿಕ್ಲ ಪಾತೆರೊಡೊಂದುಲ್ಲ ಯಾವ್ದಾದ ಪಂದ ಯಾನ್ ಇನ್ನು ಬ್ಯಾಂಗ್ಳೂರ್ಗೂ ಪಿದಡೊಂದುಲ್ಲ ರಿಟರ್ನ್ ಯಾನ್ ಬರ್ತದ್ದೆ 1.5 ತಿಂಗಳು 2 ತಿಂಗಳು ಕೈಕಲ್ಲ ಅವನು ಬತ್ತುಂಡು ಎಂಚ ದಿನ ಪೋಡುಂದೆ ಗೊತ್ತಾಯಿಜಿ ದಾದ ಪನ್ಪುನು ಎಂಕಂತೂ ಮಸ್ತ್ ಉರುವ ಒಂದುಂಡು ಪಿದಡರ ಅಂಡ ತೊಜಿಪಾಯರ ಒಂದಿಜ್ಜಿ ತೂಲೆ ನಮ್ಮ ಪಿರಾವುಡವಳು ಎಂಕ ಬ್ಯಾಂಗ್ಳೂರು ಕೊನೆಯರ ಮತ್ತು ಐಟಮ್ಸ್ ಮತ್ತು ರೆಡಿ ಮಂತೋದುಲ್ಲೇರು ಭಾರಿ ಬೇಜಾರ ಒಂದುಂಡು ಅಮ್ಮಗೂ ಪಪ್ಪಗೂ ಮತ್ತು ಪನ್ಪೇರು ಉರುವಾಪುನೊಂದು ಅಂಡ ಎಂಕ್ಲ ಉರುವಾಪುನ್ ಬಟ್ ಎಂಕ ಇನ್ನು ತೋಷ್ಪಾಯರ ಆಪುಜಿ ದಪ್ಪನ ಯಾನು ಬೇಜಾರು ಮಂತೆ ಡಕ್ಲ ಬೇಜಾರು ಆಪುಂಡತಿ ಅಂಚೆ ನಾನು ನಾರ್ಮಲ್ ಅದೇ ಉಲ್ಲ. ಸೊ ಇನಿ ಯಾನ್ ನಿಕ್ಕಳದಾದ ಪಾತಿರೋಡೊಂದು ಪಂಡ ಕೆಲವರು ಹೆಂಗೆ ಕ್ವೆಶನ್ಸ್ ಬಾರ್ದಿತ್ತೇರು ಕ್ವೆಶನ್ ಪಂಡ ಕೆಲವು ಹೆಂಗೆ ಕಮೆಂಟ್ಸ್ ಮತ್ತು ಬತ್ತಿತ್ತು ಐಕ್ಯ ನೀನು ಆನ್ಸರ್ ಮಂತೊಂದುಲ್ಲ. ಮಸ್ತ್ ಜನ ಕ್ಯೂರಿಯಾಸಿಟಿ ದಾದೈತನ್ ಪಂಡ ಒಂಜಿ ಮದಿಮಾಯಿನ ಒಂಜಿ ಪೊಣ್ಣು ಅಪ್ಪೆಲ್ಲಡೆ ಕುಲ್ಲರ ಬರ್ಪುನಿ ಪಂಡ ದಾದಂಡಲ್ ಒಂಜಿ ಗುಡ್ ನ್ಯೂಸ್ ಇಪ್ಪುಡು ಅಂಚ ಮೂಲ ಕುಲ್ಲರ ಬರ್ಪುನಿ ಇಂದು ಮಸ್ತ್ ಜನ ಏನು ದಿತ್ತಿರ್ತಾರೆ. ಬಟ್ ನಾನು ಫಸ್ಟಿಗೆ ಬಂದಾಗ ಕಮೆಂಟ್ಸ್ದು ಎಂಕಾತ್ ನೆನಪಿಜಿ ಬಟ್ ಇಂಚ ನಮ್ಮನ್ನು ಮೀಟ್ ಮನ್ಪುನ ಪ್ರತಿಯೊಂಜಿ ಜನಲಕ್ಕೆ ಏನೊಂದಿತ್ತೇರು ಅದೆಲ್ಲ ಗಮ್ಮತ್ತುಂಡ ಅದಾನೆ ಎಂಚ ವೈದಿನಿ ಗಮ್ಮತ್ತಿಪ್ಪೋಡು ಪಂದ. ಸೊ ಗಮ್ಮದಲ್ಲ ಇಜ್ಜಿ ನೆಕ್ಸ್ಟು ತೂ ಓಡಾನ ಇತ್ತು ಸದ್ಯೋಗದಲ್ಲ ಗಮ್ಮತ್ತಿಜ್ಜಿ ನೆಕ್ಸ್ಟ್ ಗಮ್ಮತ್ತಿತ್ತು ನೆಂಗೆ ಪನಿಕಿಲ್ಡ ಗಮ್ಮತ್ತದಲ್ಲ ಇಜ್ಜಿ ಸದ್ಯೋಗು ಅಂಚ ಅವೊಂಜಿ ನಿಕ್ಲೆಗೆ ಆನ್ಸರ್ ಕ್ಲಾರಿಟಿ ತಿಕ್ಕೊಂದೆ ಏನೊಂದಿಲ್ಲ. ಬೊಕ್ಕ ಏರ ಸಬ್ಸ್ಕ್ರೈಬರ್ಸ್ ಇಂಕ ಸಾರಿ ಇಂಕ ನೆನಪಿಜ್ಜಿ ಏರ್ನ ಪುದರ್ ಮತ್ತು ಇಂಕ ಪನರ ಆಪುಜಿ ದಪ್ಪಣದ ತುಲೆ ಬರ್ಸ ಬರೋಂದುಂಡು ಏನ ನೆಟೆ ಬತ್ತು ವೀಡಿಯೋಸ್ ಮಂತೊಂದುಲ್ಲ ದಪ್ಪಣ ಎಂಕ್ಲ ಜಾಲ್ಡ್ ದೊಂಪ ಪಾರ್ದಿರತ್ತ ಫುಲ್ ಕತ್ತಲೆ ಉಂಡು ಅಂಚೆ ಇಂಕ ಅಲ್ಪ ಕತ್ತಲೆ ಬರ್ಪುಂಡು ವೀಡಿಯೋಸ್ ಬಂದು ಯಾನು ಇಂಚೆ ಕಂಡಾಗ ಬೈದ ಇಂಕ ಕಮೆಂಟ್ಸ್ ಪಾರ್ದಿತ್ತೇರು ಸಬ್ಸ್ಕ್ರೈಬರ್ ಒಂದು ಮಿಲ್ಕಿಂಗ್ ವೀಡಿಯೋ ಮನ್ಪುಲೆ ಪಂದು ದಪ್ಪ ನಾನು ನಮ್ಮ ಇಲ್ಲದ ಪೆತ್ತೊಲೆನ ಒಂದು ವೀಡಿಯೋಸ್ ಬಂತದ್ದು ಪಾಡ್ದಿತ್ತೈತೆ ಯೂಟ್ಯೂಬ್ಡು ಅಪ್ಪಗ ಕಮೆಂಟ್ಸ್ ಪಾಡ್ದಿತ್ತೇರು ಇದು ಮಿಲ್ಕಿಂಗ್ ವೀಡಿಯೋ ಮನ್ಪುಲೆ ಪಂದು ಅಡ ಎಂಕ ಅವೇನು ಮನ್ಪರ ಆಯ್ಜಿದ ಪಣ ನಮ್ಮ ಇಲ್ಲದ ಮಾತಾ ಪೆತ್ತೊಲ್ಲ ಪ್ರೆಗ್ನೆಂಟ್. ಸೊ ಈ ಟೈಮ್ ಅವೇನು ಬೊರಿ ಪೂಜಾತೆ ನಮ್ಮ ಅಂಚಾದ ಎಂಕ ಮಿಲ್ಕಿಂಗ್ ವೀಡಿಯೋ ಮನ್ಪರ ಆಯ್ಜಿ ಇಂದು ಪೆತ್ತುಲೆ ಪೆತ್ತಲ್ನ ವಿಷಯ ಪಾತೇನ ಎಂಕ್ಲೆಲ್ಲದ ಪೆತ್ತಲ್ ಬರೋಂದಿಲ್ಲ ತೂಲೆ ಅಲ್ಲೆಲ್ಲ ಪಿರಾಡು ಬರ್ಪುನಿ ಹಾಕ್ಲೇನ ಪಪ್ಪ ಅಂತ ಕಟ್ಟದೇರು ಕೆಲವೇರೇನು ಪಣ ಬರ್ಸ ಬರೋದಿತ್ತನತ್ತೆ ಇರ್ಪೋಲೆ ಮತ್ತೆ ಯಾವ ಅಂಚಂದೆ ಮೊಕುಲ್ಪುರಲೆ ಡಿಬ್ಬನ ಬರೋಂದುಂಡು ಡಿಬ್ಬನ ಅಂಚ ಅವು ಬೊಕ್ಕ ಇಂಕ ಕ್ವಶನ್ಸ್ ಮತ್ತು ನೆನಪಿಜ್ಜಿ ನನ್ನ ಟೀಮ್ ದಾಖಲೆ ಮಸ್ತ್ ಮಿಸ್ ಮಂತೊಂದಿಲ್ಲ ಮುಲ್ ಬತ್ತೀರು ಕೂಡ
ಕೈತಲ್ ಒತ್ತಿರು ತಾಡ ಇರತ್ತಾ ಬಲ್ಲೆ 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 ಅಕ್ಕಲನೆಲ್ಲ ಮೇಯರೆ ಪೋತೆ ನಾಕು ಬಲ್ಲೆ ಬೇ ಸೊ ಇತ ಕೆಲವು ಕ್ವೆಶನ್ಸ್ ನನ್ನದು ಅದೊಂದು ಎಂಕ್ ನೆನಪಿಜಾತ್ ಯಾನು ಫೈನಲ್ ಅದು ಯಾನಕ್ಕೇನು ಯಾನು ಈ ವಿಡಿಯೋನ ಕಂಟಿನ್ಯೂ ನಮ್ಮ ಚಾನಲ್ದು ಬರ್ಪನ ವೀಡಿಯೋಸ್ ನಾನು ಕಂಟಿನ್ಯೂ ಅಮ್ಮ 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 ಪೋಲ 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 ಈ ಪೋ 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 ಅನ್ಸಿ ಅಲ್ಲೇ ನೀರು ಇಂದು ಎಂಕಲ್ ನತ್ತಲೆ ಏಯ್ ಚಾರ್ಲಿ ಅಲ್ಲ ಅವು ಎಂಕಲ್ ನತ್ತವಲ್ಲ ಅಕ್ಲೊಟ್ಟಿಗೆ ಬೈದೀನಿ ಫ್ರೆಂಡ್ ಅದು ಬೈದೀನಿ ಅದಕ್ಕೆ ಕೈ ಕುತ್ತು ನೆಂಕ ಬಾ ಫೈನಲ್ ಆದ ಅಂತ ಆದ ಪನ್ಪುನಿ ಪಂಡ ಯಾನೆನ್ನು ಈ ವಿಡಿಯೋ ನಮ್ಮ ಚಾನಲ್ ನಾನು ಕಂಟಿನ್ಯೂ ಮನ್ಪೊಡ ಬೊಡ್ಚ ಬಂದು ಕನ್ಫ್ಯೂಷನ್ ಇಲ್ಲ ಪಂಡ ಎಂಕ್ ಫಸ್ಟ್ ಆಫ್ ಆಲ್ ಟೈಮ್ ಇಪ್ಪುಜಿ ನಾನೈತೆ ಜಾಬ್ ಮಾತ ಪೋಂಡ ನನ್ನ ಟೈಮ್ ಉಪ್ಪುಜಿ ಬೊಕ್ಕ ಅಯ್ಯೋ ಜೋರು ಬರ್ಸ ಬರೋನುಂಡಿ ಅನ್ನೆಟೆ ಜಾಬು ಮಾತ ಪೋಂಡ ಟೈಮ್ ಇಪ್ಪುಜಿ ಅಂಚ ಗೊತ್ತುಜಿ ಎಂಕ್ ಬೊಕ್ಕದಾದನ ಕಂಟಿನ್ಯೂ ಮನ್ಪೊಡ ಬೊಡ್ಚ ಅಂದಲ ಯಾನ್ ಕನ್ಫ್ಯೂಷನ್ಸ್ ಡುಲ್ಲೆ ಸೊ ತೂಕ ಯಾನ್ ವಿಡಿಯೋ ಕಂಟಿನ್ಯೂ ಮನ್ಪನಿಜ್ಜ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಮನಸ್ಸಂಡ ನಾನು ಕಂಟಿನ್ಯೂ ಮನ್ಪೆ ವೀಡಿಯೋ ಸೊ ಕಂಟಿನ್ಯೂ ಮಂತಡೆ ಹೆಂಗೆ ಸಪೋರ್ಟ್ ಮನ್ಪುಲೆ ಓಕೆ ಇಡೆಗೆ ಈ ವಿಡಿಯೋಸ್ನು ಮುಗಿತೊಂದಿಲ್ಲ ಈ ವಿಡಿಯೋ ಆಯ್ಬೊಕ್ಕ ಯಾನ ನಮ್ಮ ಕಂಡನ ದಪ್ಪುನ ಒಂಜಿ ಎಲ್ಲಿಯ ಕ್ಲಿಪ್ಪಿಂಗ್ ಮಂತದ ಅವೇನ ನಿಕ್ಲೆ ಪಾಡ್ವೆ ಸೊ ತೂಲೆ ಬೊಕ್ಕ ನಮ್ಮ ಸೈಡ್ ಇಲ್ಲದ ಸೈಡ್ ತೋಡುಂಡ ತೈಟ್ ಫುಲ್ಲು ಕಾಡ ನೀರು ಬತ್ತಿತ್ತನು ಬೊಲ್ಲ ಬತ್ತಿತ್ತು ಅವೆಲ್ಲ ಒಂಜಿ ಎಲ್ಲಿಯ ಕ್ಲಿಪ್ಪಿಂಗ್ ಮಂತದ ಅವೇನ ನಿಕ್ಲೆ ಶೇರ್ ಮನ್ಪೆ ಪನಂದು ಇನ್ನಿತ ವ್ಲಾಗ್ನ ಮುಗಿತೊಂದಿಲ್ಲ ಬಾಯ್ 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 ಜೋರು ಬರ್ಸ ಬರ್ತೇನೆ ಬಾಯ್ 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 ಆಗೋಡ್ಗೆ ನನ್ನ ಪಾಪ ಫ್ಲಾಗ್ ಮಾಡ್ಬೋದು ಬೆಲೆ ಮಲ್ಲ ಉಂಟಿ ಅವು ಏತು ಮಲ್ಲ ಕೇರೆ ಆಯ್ತು ಹೊಸ್ಪಾಡ ಕೂಸ ಮಿಂಚೋಗೆ ಅತ್ತ ಈಗ ತೋಜಿನ ಹೋಲಿ ಅತ್ತೆ ಹೋಗ್ತೇನೆ ಎದುರಿಗೆ ನಮ್ಮ ಕುಡ್ಲಾಡು ಮಸ್ತ್ ಬರ್ಸ ಉಂಡತೆ ಅಂಚ ನೆಟದ ನಮ್ಮ ಇಲ್ಲದಲ್ಪದ ಒಂಜಿ ಇತ್ತ ಬರ್ಸ ಬರ್ಪುನ ಟೈಮದ ಪೊರ್ಲನ್ ನಿಕ್ಲೆಗೆ ಅಂತ ತೋಷ್ಪಾವಡು ಬಂದುಲ್ಲ ನೆಂಕಲ ಇಲ್ಲದ ಪಿರವುದ ಕಂಡ ನಿನ್ ಮತ್ತೆ ದತ್ತದ ಆತುಂಡು ಬೊಕ್ಕುಂಚಿತ್ತದಾದ ಗೊತ್ತುಂಡೆ ನಮ್ಮ ಇಲ್ಲದಲ್ಪ ಫುಲ್ಲು ಕಾಡ ನೀರು ಬೈದುಂಡು ನಾನೀತ ತೋಪವೆ ನಿಕ್ಲೆಗೆ ದಾನೆದೆ ಬರ್ಸಾಗ ಮೂಲ್ಕೊಳ್ತೀನ ಅಂದೆ ನೆಂಕಲ ಇಲ್ಲದಲ್ಪದನೆ ಸೈಡ್ದ ತೋಡು ಇತ್ತನತೆ ಮುರನೆ ಅಂತ ತೋಡು ನಿಕ್ಲೆ ತೋಷ್ಪಾದಿದ್ದು ಐಟಿತ್ತ ನೀರು ಫುಲ್ ಆದು ಅಂದೆ ನಮ್ಮ ಜಾಲಿಗೆ ಬರಿಯರ ಆತುಂಡು ಸೊ ಬೊಲ್ಲ ಇತ್ತೆ ಮುಂಚೆನೆ ಕಂಟಿನ್ಯೂ ಬರ್ಸ ಅಂದೆ ಈ ಬೊಲ್ಲ ಬತ್ತದು ನಮ್ಮ ಜಾಲ್ ಡಿಪ್ಪುಂಡು ಮಸ್ತ್ ಪೋಡಿಗೆ ಹಾಪುಂಡು ತುಯ್ಯರ್ನೆ ಫುಲ್ಲು ಒಯ್ಲುಂಡುಂದೆ ತುಲೆ ಇಡೇ ಮುಟ್ಟ ಬತ್ತದ ಆತು ನೀರು ನನ್ನ ಜಾಲಿಗೆ ಬೂರ ಚೂರು ಉಪ್ಪುನುಂದೆ ಫುಲ್ಲು ಒಂದು ಒಯ್ಲು ತೂಲೆ ಅವು ಗುಂಡಿಪ್ಪ ತಂಬೆ ಏ ಬೊಚ್ಚಿ ಗಗನ್ ಲಕ್ಕು ನಮ್ಮೆ ಅಲ್ಲಿ ಗುಂಡಿ ಉಂಡಂಬೆ ಅಲ್ವ ಗುಂಡಿ ಜಬಗೆ ಪೋಚಿ ಎಂಕ ಪೋಡಿಗೆ ಮಸ್ತ್ ನೀರ್ದ ನಮ್ಮೆ ಒಯ್ಲು ಉಂಡಂಬೆ ಬಲ ಮೆಂಚಿ ಈ ಸಲ ಬೊಲ್ಲ ಬರ್ಪುಂಡು ತಮ್ಮೆ ಗಗನ್ ನಿಕ್ಕ ಅವೇ ಕಾತೊಂದಿಲ್ಲ ಅಂಚ ನಾನು ಎಂಕುಲು ಇಲ್ಲದಿಲ್ಲ ಪೋಪ ನೆಟೆ ಮಸ್ತ್ ಪೋಡಿಗೆ ಹಾಪುಂಡು ಉಂತಾರೆ ಫುಲ್ಲು ನೆಟೆ ಕತ್ತಲನೆ ಹತ್ತನು ಫುಲ್ಲು ಅಂದೆ ಎಂಕಲ ಕೋರ್ಲೆ ಉಂಟುಲೆ ಚಳಿ ಪತದ ಅಂದೆ ಕುಲ್ಲೆ ಕುಲ್ಲೆ ಅಂದಾಲ ಮನ್ಪುಜಿ ನಿಕ್ಲೆಗವ ಫುಲ್ಲು ಚಳಿ ಪತದೆ ತೂಲೆ ಫುಲ್ಲು ಬರ್ಸ ಪಂಡ ಕುಡ್ಲದಕ್ಲೆ ಗೊತ್ತಿಪ್ಪು ವಾ ಟೈಪುಡು ಬರ್ಸ ಬರೋದುಂಡು ಜಾಲಿ ಜಪ್ಪೆರ ಒಂದಿಜ್ಜಿ